ಹಾಯ್ ಫ್ರೆಂಡ್ಸ್, ಇನಿ ಎಂಕುಲು ವೆಜ್ ಪುಲಾವ್ ಎಂಚ ಮಲ್ಪುನ್ ಪಂದ್ ತೂಕ. ಪುಲಾವ್ ಮಲ್ಪರೆಗ್ ಬೋಡಾಪಿನಂಚಿನ ಇಂಗ್ರೀಡಿಯೆಂಟ್ಸ್: ಕಾಲ್ ಕಿಲೋದಾತ್ ಸೋನಾ ಮಸೂರಿ ಅರಿನ್ ದೆಕ್ಕ್‌ದ್ ದೀತೆ. ಕಾಲ್ ಕಿಲೋ ಉಂಡು ನೆಟ್ಟ್. ಒಂತೆ ನೆನೆಪರೆ ದೀತೆ. ಪುಲಾವ್ ಮಲ್ಪರೆಗ್ ಅರೆಪ್ಲ ಬೋಡಾಪುಂಡು. ಐಕ್ ಬೋಡಾಪಿನಂಚಿನ ಇಂಗ್ರೀಡಿಯೆಂಟ್ಸ್: ಒಂತೆ ಪುದೀನ ಸೊಪ್ಪು ಗೆತ್ತೊಂದೆ ಯಾನ್, ಏಳೆಡ್ಮ ಎಸಳು ಬೆಳ್ಳುಳ್ಳಿ, 5 6 ಮುಂಚಿ, ಒಂಜಿ ಕಟ್ಟುದಾತ್ ಕೊತ್ತಂಬರಿ ಸೊಪ್ಪು, 50 ಗ್ರಾಮ್ದಾತ್ ಬೀಜ, 1 ಇಂಚಿದಾತ್ ಶುಂಠಿ. ಪುಲಾವುಗು ಪಾಡ್ರೆ ಬೋಡಾಪಿನಂಚಿನ ತರಕಾರಿ: 50 ಗ್ರಾಮ್ದಾತ್ ಬಟಾಣಿ, ಅಂಚನೆ ಒಂಜಿ ಮಲ್ಲ ಸೈಜ್ದ ಕ್ಯಾರೆಟ್ ಕಟ್ ಮಲ್ದಿತ್ತೆ, ನಾಲೈನ್ ಬೀನ್ಸ್ ಕಟ್ ಮಲ್ದಿತ್ತೆ, ರುಚಿಗೆ ಬೋಡಾಯಿನಾತ್ ಉಪ್ಪು, ಮೂಜಿ ಏಲಕ್ಕಿ, 1 ಇಂಚಿದಾತ್ ತೆಕ್ಕೆ, ಒಂಜಿ ಮೀಡಿಯಮ್ ಸೈಜ್ದ ಟೊಮೆಟೊ, ಐನಾಜಿ ಲವಂಗ, ಒಂಜಿ ಕಿನ್ಯ ಸೈಜ್ದ ನೀರುಳ್ಳಿ, ಅರ್ಧ ಲಿಂಬೆ, ಕಾಯರೆಗ್ ಒಂತೆ ಎಣ್ಣೆ. ಒಂಜಿ ಮಿಕ್ಸಿ ಜಾರ್ ಗೆತೊಂದೆ ಯಾನ್. ಮಿಕ್ಸಿ ಜಾರ್ಗ್ ಪುದೀನ ಕ್ಲೀನ್ ಮಲ್ತುದು ಕಟ್ ಮಲ್ತ್ ಪಾಡೊಂದುಲ್ಲೆ. ಅಂಚನೆ ಶುಂಠಿ, ಬೆಳ್ಳುಳ್ಳಿ, ಕಾಯಿ ಮುಂಚಿ, ಕೊತ್ತಂಬರಿ ಸೊಪ್ಪು, 50 ಗ್ರಾಮ್ದಾತ್ ಒಂತೆ ಕ್ಯಾಶ್ಯೂಲ ಪಾಡ್ದೆ. ಬೊಕ ಅರ್ಧ ಲೋಟದಾತ್ ನೀರು ಪಾಡ್ದು ಪೇಸ್ಟ್ ಆದ್ ಕಡೆದು ಪಸರ್ಪೆ. ಅರೆಪುನು ಕಡೆದು ಪಸತ್ತೆ. ಮಸ್ತ್ ಪೇಸ್ಟಿ ಆದ್ ಕಡೆದು ಪಸ ಬರೊಡು. ತೂಲೆ, ಏತ್ ಶೋಕು ಕಲರ್ಲ ಗ್ರೀನ್ ಗ್ರೀನ್ ಆದ್ ಶೋಕ್ ಆದ್ ಬೈದುಂಡು. ಬೆಚ್ಚ ಆವರೆಗ್ ದೀತೆ ಗ್ಯಾಸ್ದ ಮಿತ್ತ್. ಅವು ಆಲ್ರೆಡಿ ಬೆಚ್ಚ ಆತುಂಡು. ಐಕ್ ಒಂತೆ ಎಣ್ಣೆನ್ ಪಾಡೊಂದುಲ್ಲೆ ಯಾನ್. ಎಣ್ಣೆ ಇಜ್ಜಂಡ ತುಪ್ಪಲ ಆಪುಂಡು. ತುಪ್ಪಡ್ ತುಪ್ಪೊಡು ಪುಲಾವ್ ಮಲ್ತುಂಡಲ ಶೋಕ್ ಆಪುಂಡು. ಎಣ್ಣೆ ಒಂತೆ ಬೆಚ್ಚ ಆವಡ್. ಎಣ್ಣೆ ಬೆಚ್ಚ ಆಯಿ ಬೊಕ್ಕ ಗೆತ್ತಿತ್ತಿನಂಚಿನ ಚಕ್ಕೆ, ಲವಂಗ ಬೊಕ್ಕ ಏಲಕ್ಕಿ ಒಟ್ಟು ಪಾಡೊಂದುಲ್ಲೆ ನೆಕ್ಕೆ. ಒಂತೆ ಪೊರ್ತು ಒಂದು ಬೆಚ್ಚ ಆವಡ್. ಪೂರ ಕರೆಕ್ಟ್ ಫ್ರೈ ಆಯಿ ಬೊಕ್ಕ ನೀರುಳ್ಳಿಲ ಪಾಡೊಂದುಲ್ಲೆ ಯಾನ್. ನೀರುಳ್ಳಿಲ ಫ್ರೈ ಆವಡ್. ನೀರುಳ್ಳಿ ಫ್ರೈ ಆಯಿ ಬೊಕ್ಕ ಕಡೆದಿತ್ತಿನ ಮಸಾಲೆಲ ಪಾಡೊಂದುಲ್ಲ ಐಕೆ. ಅರೆಪುದ ಮಸಾಲದ ಪಜ್ಜಿ ವಾಸನೆ ಪೋಪಿನ ಮುಟ ಒಂತೆ ಫ್ರೈ ಆವಡ್. ಗ್ರೀನ್ ನ್ಯಾಚುರಲ್ ಕಲರ್ ಶೋಕಾದ್ ಪುಲಾವ್ ಬರ್ಪುಂಡು. ಇಂಚನೆ ಪಜ್ಜಿ ವಾಸನೆ ಪೋಪಿನ ಮುಟ ಫ್ರೈ ಆವಡ್ ಒಂಜಿ ಒಂಜಿ 2 ನಿಮಿಷ. ಮಸಾಲೆ ಫ್ರೈ ಆತುಂಡು. ಮಸಾಲೆ ಫ್ರೈ ಆತುಂಡು ಪಂದ್ ಎಂಚ ಗೊತ್ತಾಪಿನಿ ಪಂಡ, ಎಣ್ಣೆ ಪೂರ ಮಿತ್ತ್ ಬುಡೊಂದು ಬನ್ನಗ ಮಸಾಲೆ ಫ್ರೈ ಆತುಂಡು ಪಂದ್ ಅರ್ಥ. ಇತ್ತೆ ಯಾನ್ ಗೆತ್ತಿತ್ತಿನಂಚಿನ ತರಕಾರಿನ್ ಪೂರ ಪಾಡೊಂದುಲ್ಲೆ. ಬಟಾಣಿ, ಟೊಮೆಟೊ, ಕ್ಯಾರೆಟ್, ಬೀನ್ಸ್ ಪಾಡ್ದ್ ಒರ ಮಿಕ್ಸ್ ಮಲ್ಪುವೆ. ತರಕಾರಿ ಪೂರ ಕಾಂಡೆ ಬೇಗ ಬೇಗ ಆವೊಡಾಂಡ ಪುಲಾವ್ ರಾತ್ರೆನೆ ತರಕಾರಿ ಪೂರ ಕಟ್ ಮಲ್ತುದು ಫ್ರಿಡ್ಜ್ ಡ್ ದೀವೊಲಿ. ದೀದ್ ಕಾಂಡೆ ಬೇಗ ಬೇಗ ಮಲ್ತ್ ತಿನ್ನೊಲಿ. ಆಫೀಸ್ಗ್ ಬೇಲೆ ಪೂರ ಪೋವರೆ ಇತ್ತಿನಕುಲು ಅಂಚ ಮಲ್ಪೊಲಿ. ಆಪುಂಡು ಅಂಚ ಮಲ್ತುಂಡಲ. ಫ್ರಿಡ್ಜ್ ಡ್ ದೀವೊಡು ಆಪುಂಡು ತರಕಾರಿ ಕಟ್ ಮಲ್ತುದು. ಯಾನ್ ಉಪ್ಪುಲ ಪಾಡೊಂದುಲ್ಲೆ ಒಂತೆ. ಮಿಕ್ಸ್ ಮಲ್ಪುವೆ. ತರಕಾರಿ ಪೂರ ಕಾಲ್ ಅಂಶ ಬೇಯ್ದಾಯಿ ಬೊಕ್ಕ ಯಾನ್ ಅರಿಲ ನೆಕ್ಕ್ ಪಾಡೊಂದುಲ್ಲೆ. ಪಾಡ್ದ್ ಕರೆಕ್ಟ್ ಮಿಕ್ಸ್ ಮಲ್ಪುವೆ. ಅರಿ ಪಾಡ್ದ್ ಕರೆಕ್ಟ್ ಆದ್ ಮಿಕ್ಸ್ ಮಲ್ಪುವೆ. ಅರಿ ಗೆತೊಂದೆ. ಐಟೆ ರಡ್ಡ್ ಪಾಲ್ದಾತ್ ನೀರ್ಲ ಪಾಡೊಂದುಲ್ಲೆ ಮಿಕ್ಸಿ ದೆಕ್ಕದ್ ಯಾನ್ ನೀರು ಪಾಡೊಂದುಲ್ಲೆ ಒಯ್ಟ್ ಅರಿಗೆತ್ತೊಂದೆ ಐಟೆ ರಡ್ಡ್ ಪಾಲ್ದಾತ್ ನೀರು ಗೆತ್ತೊಂದುಲ್ಲೆ ಪಾಡಿಯನೆಕ್ ನೀರು ರಡ್ಡ್ ಪಾಲ್ದಾತ್ ಅರಿತ ರಡ್ಡ್ ಪಾಲ್ದಾತ್ ನೀರು ಗೆತ್ತೊನೊಡು ಐಡ್ಲ ಜಾಸ್ತಿ ಗೆತ್ತೊಂಡ್ರೆ ಬಲ್ಲಿ ಅರಿ ನುಪ್ಪು ಮಸ್ತ್ ಸ್ಮೂತ್ ಆದ್ ಬೇಯುಂಡು ಅಂಚಾದ್ ಉಂದೆನ್ ಕುಕ್ಕರ್ ಇಡ್ಲ ಮಲ್ಪೊಲಿ ಕುಕ್ಕರ್ ಮಲ್ತಂಡ ಬೇಗ ಆಪುಂಡು ಅಂಡ ಇಂಚನೆ ಬಾಜನೊಡು ಓಪನ್ ಬಾಜನೊಡು ಬೇಯ್ದ ಇಂಚನೆ ಬಾಜನೊಡು ಬೇಯ್ದ ಮಸ್ತ್ ಟೇಸ್ಟ್ ಕೊರ್ಪುನು ಯಾನ್ ಅರ್ಧ ಗೆತ್ತಿತ್ತಿನಂಚಿನ ಲಿಂಬುನ್ಲ ನೆಕ್ ಪಾಡೊಂದುಲ್ಲೆ ನರ ಕರೆಕ್ಟಾದ ಮಿಕ್ಸ್ ಮಲ್ತದ ಮುಚ್ಚಿದ್ದೀಪೆ ಒಂತೆ ಪೊತ್ತು ಮುಚ್ಚಿದ್ದೀಪೆ ಪುಲಾವು ದಾದಾತನ್ ಪನ್ ತೂಕ ಓಪನ್ ಮಲ್ತದ ತುಲೆ ಶೋಕಾದ ಕಲ್ಲರ್ ಬೈದುಂಡು ಮೂಗುಗ್ಲ ಎಡ್ಡೆ ಪರಿಮಳ ಬರೊಂದುಂಡು ಓಪನ್ ಮಲ್ಪುನಗ ತುಲೆ ಈತ ಬೇಯಿಂದ ಈಯ ಉಂಡು ಪುಲಾವು ರೆಡಿ ಆಂಡ್ ತುಲೆ ಏತ್ ಈಸಿ ಉಂಡು ಪುಲಾವ್ ಮಲ್ಪರೆ ವೆಜ್ ಪುಲಾವ್ ಮಲ್ಪರೆಗ್ ಮಸ್ತ್ ಈಸಿ ಉಂಡು ಉಂದು ವಿಡಿಯೋ ಇಡೀ ತೂಲೆ ನಿಗುಲು ಅಂಚನೆ ನಿಗಲೆಗ್ ಎನ್ನ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಲೈಕ್ ಕೊರ್ಲೆ ಅಂಚನೆ ಶೇರ್ಲ ಮಲ್ಪುಲೆ ತುಲೆ ಏತ್ ಶೋಕಾದ್ ನುಪ್ಪುಲ ಏತ್ ಶೋಕಾತುಂಡು ತುಲೆ ಬೇಯ್ದುಂಡು ಎಡ್ಡೆ ನುಪ್ಪುಲ ವೆಜ್ ಪುಲಾವ್ ರೆಡಿ ಆಂಡ್.